ಹಾಯ್ ಫ್ರೆಂಡ್ಸ್, ಯಾನ್ನಿಕಲ್ ನಮ್ಮೊಕ್ಕಿದ ಅಶ್ವಿನ್ ಕಯ್ಯರ್ ದಾದ ಗೊತ್ತುಂಡೆ ಲಾಸ್ಟ್ 2 ವೀಕ್ ದುಂಬು ಎನ್ನೊಂಜಿ ಸರ್ಜರಿ ಆಂಡ್ ಯಾನ್ ಏಡಲ ಪಂಡ್ರ ಪೋತುಜಿ ಕೆಲವು ಫ್ರೆಂಡ್ಸ್ ಮಾತ್ರ ಯಾನ್ ಬಂಡಿನಿ ಅಕ್ಲೆ ಗೊತ್ತಿಪ್ಪಡು ಬಂದು ಮಾತಾಡ್ಲ ಪಂತುಜಿ ಕೆಲವು ಎಡ ಮಾತ್ರ ಎಂಕ್ ಚಾಟ್ ಮಲ್ತಿನಗ್ಲೆ ಮಾತ್ರ ಪಂತೆ ಯಾನ್ ಬೊಕ್ಕ ಇತ್ತೆ ಒಂಚೂರು ನಾರ್ಮಲ್ ಆತೆ ಆಫ್ಟರ್ ಸರ್ಜರಿ ಇತ್ತೆ ಎಂಚ ಪಂಡ ಕಾಂಡೆಲ ಹಾಕ್ಕೊಂಡು ಚಾ ಬರ್ಪಿನಿ ಚಾ ಬರ್ಪುಜಿ ತಿಂಡಿ ಮಲ್ಪಿನಿ ಬೊಕ್ಕ ಎಂಚನೆ ಮೊಬೈಲ್ ಹೊತ್ತುನ ಅಂಚಿನ ತಿರುಗುನ ಮಧ್ಯಾಹ್ನ ಒಣಸ್ ಮಲ್ಪಿನಿ ಟ್ಯಾಬ್ಲೆಟ್ ಬರ್ಪಿನಿ ಬಯ್ಯ ಹಾಪುಂಡು ಬೊಕ್ಕ ತಿಂಡಿ ಇಂಚನೆ ಆಂಡ್ ಬೋರಿಂಗ್ ಐಕ್ ತುಂಬು ಎಂಚ ಇತ್ತು ಮಾರ್ರೆ ಅಬ್ಬ ದಾದ ಮಾತದ ಇನ್ನೊಂದು ಇತ್ತೆ ದಾಲ ಇಚ್ಚಿ ಸರ್ಜರಿ ದಾದ ಪಂಡ ಅಪೆಂಡಿಕ್ಸ್ ಸ್ಟಾರ್ಟ್ ಆಂಡ್ ಬಂದು ಹೆಂಗೆ ಗೊತ್ತಾಯಿನಿ ಪೇಯ್ನ್ ಆಯ್ಬೊಕ್ಕ ನಿಂಗೆ ಗೊತ್ತಾಯಿನಿ ಇಜ್ಜಂಡ ಹಿಂಗೆ ಗೊತ್ತಾಯಿರ್ನ ಇಜ್ಜಂಡು ಯಾನು ಸ್ಕ್ಯಾನಿಂಗ್ ಮಲ್ಪಾಯ ಸ್ಕ್ಯಾನಿಂಗ್ ಇಟ್ಟು ಗೊತ್ತಾಂಡು ಫಸ್ಟ್ ಕ್ಯಾನ್ ಎಣ್ಣೆ ಎಂದು ದಾದನ ಕಿಡ್ನಿ ಸ್ಟೋನ್ ಅಂಚ ದಾನಲ ಎಲ್ಲೆಲ್ಲಿ ಅದು ಅದನ್ಲ ದಿಪ್ಪುಂಡು ಬೊಕ್ಕ ಸ್ಕ್ಯಾನಿಂಗ್ ಮಲ್ತ ಆಯ್ಬೊಕ್ಕ ಗೊತ್ತಾಂಡು ಅಪೆಂಡಿಕ್ಸ್ ಸೊ ಸರ್ಜರಿ ಮಲ್ಪೆರಿತ್ತುಂಡು ಸರ್ಜರಿಲ ಎಂಕ್ ಬೋಡಿಗಿತ್ತುಂಡು ಮರ ಫಸ್ಟ್ ಟೈಮ್ ಆತ ಸರ್ಜರಿ ಮಲ್ತಾಂಡು ಸಕ್ಸಸ್ಫುಲ್ ಆಂಡ್ ಇತ್ತೆ ಒಂಚೂರು ಲೈಟ್ ಪೇಯ್ನ್ ಉಂಡು ಪಿದೆ ಫುಲ್ಲು ಡ್ರೈ ಆದುಂಡು ಆಂಡ ಉಳೆ ಒಂಚೂರು ದಿಪ್ಪತ್ತ ಅಂಚೈನಟ್ಟು ಲೈಟ್ ಪೇಯ್ನ್ ಒಂಜಿ ಸರ್ಜಿಕಲ್ ಪೇಯ್ನ್ ಉಂಡೆ ಇತ್ತೆ ಅಂಚನೆ ಒಲ್ಲ ಟೈಮ್ಲ ಪೊಪ್ಪುಜಿ ಇಲ್ಲಾಡ್ ಎಂಚನ ಹಾಸ್ಪಿಟಲ್ಡ್ ಪಂತೇರು ಒಂಜಿ 2 ತಿಂಗಳು ರೆಸ್ಟ್ ತೆಪ್ಪುಂಡು ಆಂಡ ಎಂಕಿ ರೆಸ್ಟ್ ತೆಪ್ಪುನಂದು ಆಪುಜಿ ಇತ್ತೆ ಒಳ್ಳೆ ಚೈತೆ ಆಂಡ್ ಬೆಟ್ಟೆಡ್ ಆಂಡ ದಾದ ಅಲ್ಪಿನಿ ಎಂಚ ಜೆಪ್ಪುನ ಸೀನ್ ಬೋರಿಂಗ್ ಆಪುಂಡು ಬೋರಿಂಗ್ ಪಂಡ ಬೋರಿಂಗ್ ದಾದಲ ಒಂಜಿ ದಿನ ತೆಪ್ಪೊಲಿ 2 ದಿನ ತೆಪ್ಪೊಲಿ ಆಂಡ ಲೆಕ್ಕಲು ಜಾಸ್ತಿ ಜೆತ್ತುಂಡ ಅವು ಏಡ ಪನ್ಪಿನಿ ಅವು ಎಕ್ಸ್ಪೀರಿಯನ್ಸ್ ಆಯ್ನಕ್ಲೆ ಗೊತ್ತು ಅದ ಇತ್ತೆ ಮಲ್ಲೆಜ್ಜಿ ಮಲ್ಲ ಪೇಯ್ನ್ ದಾಲ ಇಜ್ಜಿ ಆಲ್ಮೋಸ್ಟ್ ನಾರ್ಮಲೈಸ್ ಆತುಂಡು ಆಂಡ್ಲ ಯಾನು ಒಂಜಿ ವೀಕ್ ಫುಲ್ ಪುಡ್ಯಾಡ್ದ ಮರಿ ಸರ್ಜರಿ ಆಯರ್ ಒಂಜಿ ವೀಕ್ ಅತ್ತು 4-5 ದಿನ ದಾನು ಏತ್ ಪೇಯ್ನ್ ಇತ್ತುಂಡು ಯಾವೋ ಐನು ಪನ್ನೆರು ಸಾಧ್ಯ ಇಜ್ಜಿ ಆತ್ ಪೇಯ್ನ್ ಇತ್ತುಂಡು ಯಾನು ಫುಲ್ ಪುಡ್ಯಾಡ್ದೆ ಅಲ್ಪ ನಡ್ಸ್ನಕ್ಲೆಗೆ ಎತ್ತು ಪ್ರಾಬ್ಲಮ್ಸ್ ಬರುತ್ತೆ ಅವು ಅಕ್ಲೆಗೆ ಗೊತ್ತು ದಾದ ಪಂಡ ಪೇಯ್ನ್ ಆಪುಂಡು ಅಪಗಪ ಲೆಪ್ಪುನು ಅಪ್ಪಗ ಅಕ್ಲು ದಾದಾಂಡ್ಲ ಒಂಜಿ ಆ್ಯಂಟಿಬಯೋಟಿಕ್ ದಾಂಡ್ಲ ಒಂಜಿ ಕೊರ್ಪೆರ್ ಅರ್ಧ ಗಂಟೆಗೊಂಜಿ 1 ಗಂಟೆಗೊಂಜಿ ಬೊಕ ನೀರು ದಾಲ ಬರ್ಪೇಜ್ ಆತ ಫುಲ್ಲು ಗ್ಲೂಕೋಸ್ ಒಂಜಿ 20-30 ಎಡ್ದು ಜಾಸ್ತಿ ಆಗುವ ಆತ ಗ್ಲೂಕೋಸ್ ಇತ್ತುಂಡು ಒಂಜಿ 4 ದಿನಟ್ಟು ಒಂಜಿ ಖಾಲಿ ಆಪುಂಡು ಬೊಕೊಂಜಿ ಪಾಡ್ವೆರು ಆ ಖಾಲಿ ಆಪುಗ ಬೊಕ ಒಂಜಿ ನಾನ್ ಸ್ಟಾಪ್ ಒಂಜಿ ರೆಸ್ಟ್ ಇಜ್ಜಿ ಒಂಜಿ 3-4 ದಿನ ನೀರು ಬರ್ರೆ ಇಜ್ಜಿ ಫುಡ್ ಮಲ್ಪೆರೆ ಇಜ್ಜಿ ದಾಲ ಇಜ್ಜಿ ಸರ್ಜರಿ ಆಯ್ಬಕ್ಕಲ್ಲ ಅಂಚನೆ ಒಂಜಿನ ಫುಡ್ ಮಲ್ಪೆರೆ ಇಜ್ಜಾತ ಪಕ್ಕ ಇತ್ತೆ ಓಕೆ ಕಾಂಡೆ ಬೊಲ್ಪು ಬಯ್ಯಗ್ ಚೂರ್ನ ಕಂಡೆದ ಒಂದು ಕುಕ್ಕಿಂಗ್ ಅವೇ ಪುನಡಿಗೆ ಐಟೇ ಉಣ್ಪಿನಿ ಅವ ದಾದಲ ಒಂದು ಸರ್ಜರಿ ಒಂಜಿ ಓಡ್ಜಿ ನೆಕ್ ಮೇನ್ ರೀಸನ್ ದಾದ ಪಂಡ ಎಂದು ಆದಿಪ್ಪೊಡು ಫಾಸ್ಟ್ ಫುಡ್ ಆದಿಪ್ಪೊಡು ಯಾನ್ ಫಾಸ್ಟ್ ಫುಡ್ ತಿನ್ಪಿನ ಕಮ್ಮಿ ಅತ್ತು ನಿಕ್ಲು ತೋದಿಪ್ಪರು ಬ್ಲಾಗ್ಡ್ ಮಾತ ಅಂಚಿನ ಫಾಸ್ಟ್ ಫುಡ್ ಮಾತ್ರ ಯಾಪ ಆಂಡ್ಲ ಬರ ಆತ ಆಂಡ್ಲ ಯಾನು ಫಾಸ್ಟ್ ಫುಡ್ ತಿನ್ಪಿನ ಕಮ್ಮಿ ಎಂಚ ಬೈದುಂಡ ಹೆಂಗೆ ಗೊತ್ತಿಚ್ಚಿ ಇತ್ತೆ ಓಕೆ ಯಾನು ಈ ವ್ಲಾಗ್ ಜಾಸ್ತಿ ಕಂಟಿನ್ಯೂ ಮಾಡ್ಬೋದು ಯಾನು ಈತೆ ಬಂಟ್ರೆ ಬನ್ನಿ ಜಾಸ್ತಿ ಲಂತಿ ಅಂಡ ನಿಕ್ಲೆಗ್ ಬೋರಿಂಗ್ ಆವು ದಾದ ಯಾನು ಮುಲ್ಪ ಜೈದು ಬಾತೆವ್ರು ಮಾತ ಅಂಚ ನೆಟ್ ಓಕೆ ನೆಕ್ಸ್ಟ್ ಕರೆಕ್ಟ್ ಒಂಜಿ ವ್ಲಾಗ್ಡ್ ಮೀಟ್ ಆಕ ಕರೆಕ್ಟ್ ಒಂಜಿ ಟೂರ್ ಮಾತ ಇತ್ತು ನಿಂಕಿತ್ತೆ ಪೋಯರ ಆಪುಜಿ ಚಿಕ್ಕಮಗಳೂರು ದಾದ ಮಾತ ಟೂರ್ ಉಂಡು ಮಾರೆ ಐತೆ ಎನ್ನ ಫ್ರೆಂಡ್ಸ್ನೊಟ್ಟಿಗೆ ಯಾನು ಪೋಯರ ಆಪುಜಿ ಇಂಕಿತ್ತೆ ಈ ಬೆಡ್ ರೆಸ್ಟ್ ಯಾನು ಪಂತೆ ನೆಕ್ಸ್ಟ್ ವೀಕ್ಡ್ದು ಜಾಬ್ಗೆ ಹೋಗ್ತಂದು ಗೊತ್ತು ಜಿಂಕ್ ಎಂಚ ಬಂದು ಹೌದು ಓಕೆ ನೆಕ್ಸ್ಟ್ ವ್ಲಾಗ್ಡ್ ಮೀಟ್ ಆಕ ಆತನೇಟ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್